दाडनी सो पूरा पैक आतंड सो इतने नानु कार मुट्टा मेरे ड्रॉप मल्पेर बाय बाय एलिंज बल्ले जाग्रते ना मनसु दियत खुशी गोत्तुंडरिगे एन फोन मिल्लेंदु अन्न गडी गडी फोन बाय रात्रि नीर बर्तिजे करेक्ट नीर बंड चलिको वाश्रूम पूरा बंद नीर बर्तिजे कळले बाय थैंक यू हाय गाइस गुड मॉर्निंग सॉरी गुड मॉर्निंगे ಬರ್ತೀನಿ ಅಪ್ಪಲ್ಲ ಗುಡ್ ಮಾರ್ನಿಂಗ್ ಸ್ಟಾರ್ಟ್ ಮಲ್ತ್ ಲಾಗ್ ಗುಡ್ ಮಾರ್ನಿಂಗೆ ಬರ್ತೀನಿ ಸೊ ಗುಡ್ ನೈಟ್ ಇನಿ ನೈಟ್ ಲಾಗ್ನ ಶೂಟ್ ಮಲ್ತೊಂದಿಲ್ಲ ಬಿದ್ದಾಡ್ನಿ ಸೊ ಪೂರೆಲ್ಲ ಪ್ಯಾಕ್ ಆತಂಡ ಐತೆ ನಾನು ಕಾರ್ಲ ಮುಟ್ಟ ಮೇರೆ ಡ್ರಾಪ್ ಮಲ್ಪೇರು ರೆಡಿ ಆತೆ ಸೊ ತುಕ ಆಲ್ಮೋಸ್ಟ್ ಲಾಗನ ನಿನ್ನೊಟ್ಟಿಗೆ ಶೇರ್ ಮಲ್ಪೆ ಸೊ ಇನ್ನು ನೈಲ್ಸ್ ತೊಲೆ ಕೋಡಿ ಮಲ್ಲಿನ ಲಾಗ್ ನಿಕ್ಲಿಗೆ ಏನು ಶೇರ್ ಮಲ್ಪೆ ಎಂಚ ಮಲ್ತೇರಿ ಇನ್ನು ಬಂದು ಈ ಲಾಗ್ನ ಅಟ್ಯಾಚ್ ಮಲ್ತಿಪ್ಲೆ ತೂಲೆ ಅಂಚನೆ ಬ್ಯಾಗ್ ಪೂರ ಪ್ಯಾಕ್ ಆತಲ್ಲ ಸೊ ಇತ್ತಲೆ ಈ ಬ್ಯಾಗ್ನ ಕೊನೊಂದುಲ್ಲೆ ಸೊ ಈ ಟ್ರೈಪಾಡ್ ಕೊನೋಡ ಬುರ್ಚಂದು ಯೋಚನೆ ಮಂತು ನಿತ್ತೆ ಬೊಕ್ಕ ಬೋರ್ಡ್ ಹಾಕೊಂಡು ಅಲ್ಪ ಲಾಕ್ಸ್ ಮತ್ತು ಮಲ್ಪರೆ ಬಂದು ದಿ ಒಂದುಲ್ಲ ದಿಸ್ ಈಸ್ ಮೈ ಬ್ಯಾಗ್ ಒಯ್ ಹಲೋ ₹100 ಆನ್ಲೈನ್ ಉಂಟು ಚಪ್ಪಲ್ ಪಡ್ದಾರ ಬಾಯ್ ಮುನ್ನುಲಿ ಕುಗುನುಲೆ ಬಾಯ್ ಮಿಚ್ಚು ಬಂಗರಿಯೇ ಮುಚ್ಚು ಬಂಗರಿಯೇ ಮುದ್ದು ಬಂಗರಿಯೇ ಉಗು ನೋಡು ಗಟ್ಟಿ ಓಡು ಚೋಡುಮಲೆ ಎನ್ನ ಬಂಗರಿ ಚೋಡುಮಲೆ ಈಡಣ್ಣ ಮಷ್ಟು ಈರೇನು ಮಾಡ್ತೀನಿ ನಾನು ಅಯ್ಯೋ ನೀ ಗೊತ್ತಾಗ ನೋಡಿ ದಿನ ಹಾಕೊಂಡಲ್ಲ ಬಾಯ್ ಟಾಡ ಚಪ್ಪಲ್ ಬರ್ದಾರಪ್ಪ ಬಾಯ್ ಎಲ್ಲಿಂದ ಬಲ್ಲೆ ಜಾಗ್ರತೆ ನಾನು ಮುಂದೆ ಎದುರು ಪತ್ತೊಂದ್ಲಕ್ಕ ಮುಖಾನು ಉಳ್ಬೇಕು ಬಾಯ್ ಜಾಗ್ರತೆ ನಾನು ಎಲ್ಲಿಂದ ಬಲ್ಲೆ ಬೊಕ್ಕ ತುಕ್ಕ ದುಡ್ಡುದ ಬಾಯ್ ಏನಾಗೆ मला खुशी आता यानिच्ची हां मस्त खुशी यानिच्ची खुशी ಅವಳು ಮನಸ್ಸು ದಿಯತ್ ಖುಷಿ ಗೊತ್ತಿಲ್ಲರಿಗೆ ಏನು ಫೋನ್ ಮಿಲ್ಲೆಂದು ಅನ್ನ ಗಡಿ ಗಡಿ ಫೋನ್ ಮೇಲೆ ಪರಿಚದ ಐಕೆ ದಾಲ ಬನ್ನಲೆ ಮೂಲ್ತುಲೆ ಕ್ಯಾಮರಾ ಬಸ್ ಇಟ್ಟು ಕುಲ್ಲಿ ಹಾಕೊಂಡಿಲ್ಲ ಟೈಮ್ ಬರ್ತದೆ ರೆಡ್ ಬಸ್ ಚೇಂಜ್ ಮಾಡ್ತಾ ಸಾಕಂಡು ಏನು ಸಮೋನಸ್ಲ ಮಲ್ತಿದ್ವಿ ಜೋರು ಬಡಪು ಮತ್ತು ಟೈಮ್ 10:02 ಸ್ವಲ್ಪ ಕಾರ್ಲಡ್ದು ಕುಡ್ಲ ಮುಟ್ಟ ಒಂಜಿ ಬಸ್ ಇಟ್ಟು ಕುಡ್ಲಾಡ್ದು ಮಂಡ್ಯಗೆ ಡೈರೆಕ್ಟ್ ಬಸ್ ಕಾರ್ಲಡ್ದು ಡೈರೆಕ್ಟ್ ಬಸ್ ಮಂಡ್ಯಗೆ ಇಜ್ಜಿ ಅಂಚದು ಕುಡ್ಲ ಬರ್ತದು ನೆಕ್ಸ್ಟ್ ಮಂಡ್ಯದ ಬಸ್ ಡೈರೆಕ್ಟ್ ಅದು ಹೋಗೋದು ಸೊ ಅಂಚದಿದ್ದ ಕೂದು ವಾಶ್ರೂಮ್ ಮೋನಿದೆ ಬರುತ್ತೆ ಜೋರು ಬಡ ಉಂಟು ತಡೆತೊಂಡು ಇದ್ದಂತೆ ಆರಾಮಂಡು ಲಾಗ್ ಮಲ್ಪರ ಹಾಕುಚ್ಚಿ ಯಾನು ನೋ ನಿದ್ರೆ ಹರ್ಕೊಂಡು ಎಲ್ಲೇ ಕಾಂಡೆ ಓದು ಯಾನು ಹರ್ಕೊಂಡು ತಿಕ್ಕುವೆ ಮತ್ತೆ ಒಂದೊಂದು ಬಸ್ ಮಚ್ಚು ತಗೊಂಡೆ ಕೊಡ್ಲಾಡ್ಕೊಂಡಿಲ್ಲ ಚಳಿ ಶುರು ತುದಿ ಪೂರ ಬಂದು ಬಂತು ಅರಮನೆದ ಒಂಚೂರು ಲಕ್ಕನ ಲೇಟ್ ನಿಜನ ಅರಮನೆದ ದೋಚಿಕೊಂಡಿತ್ತು ಫಸ್ಟ್ ನಮ್ಮ ಮೈಸೂರು ಇಲ್ಲ ಕಂಡೆ ಟೈಮ್ ಬರ್ತದಿತ್ತೆ 5:30 ನಮ್ಮ ಮೈಸೂರಿಗೆ ರೀಚ್
ನಮ್ಮನೆ ಮಂಡ್ಯ ಮೈಸೂರು ಬಸ್ ಸ್ಟ್ಯಾಂಡ್ ಮೈಸೂರು ಬಸ್ ಸ್ಟ್ಯಾಂಡ್ ಮೈಸೂರು ಬಸ್ ಸ್ಟ್ಯಾಂಡ್ ನೀವು ಲಾಸ್ಟ್ ಹೇಳ್ಕೊಳ್ಳಿ ಲಾಸ್ಟ್ ಹೇಳ್ಕೊಳ್ಳಿ ಅಂಬಾಜಿ ತಿರ್ಗಟ್ಟಿನಿದ್ರೆ ತೆಲಕ್ಕೆ ಚಳಿ ಕಂಡಪಟ್ಟೆ ಚಳಿ. ಗುಡ್ ಮಾರ್ನಿಂಗ್ ಗಾಯ್ಸ್, ವೆಲ್ಕಮ್. ಸೊ ಇತ್ತೆ ಕಾಂಡೆ ಲಕ್ಕೆ ಸೊ ಕಾಂಡೆ ಲಕ್ಕದಿತ್ತೆ ಮೈಸೂರು ಹುಡ್ದು ಲಾಕ್ ಸ್ಟಾರ್ಟ್ ಮಾಡ್ತಿದ್ದೆ. ಮೈಸೂರು ಬರ್ತದ್ದು ರೀಚ್ ಆದ 5:30ಕ್ಕೆ ರೀಚ್ ಆದ ಸಂಜೆ ಕೂತ್ಕೊಂಡು ಮೂಲಂತೆ ಸ್ಟಾಪ್ ಕೊಡ್ತೇವೆ ಮುಲ್ಪಡ್ದು ಮಂಡ್ಯಕ್ಕೆ ಒಂಜಿ 1 hour 1.5 hour ಜರ್ನಿ ಆಯ್ತು. 1.5 ಗಂಟೆ ಜರ್ನಿ ಉಂಡು. ಸೊ ರಾತ್ರಿ ಪೂರ ಅರ್ಧಂಬರ್ಧ ನಿದ್ರೆ, ಕರೆಕ್ಟ್ ನಿದ್ರೆ ಆಪುಜಿ ಬಟ್ ನಿದ್ರೆ ಆಪು ಒಂಜಿ ಲೆಕ್ಕಡ. ಸೊ ಲಾಯಕ್ ಜಿತೋನಲ್ಲ ಬೆಡ್ಡದ ವ್ಯವಸ್ಥೆ ಪೂರ. ಸೊ ಕಾಂಡೆ ರಾತ್ರಿ ನೀರು ಬರ್ತಜಿ ಏನು ಕರೆಕ್ಟ್ ಅದು ನೀರು ಬಂಡ ಚಳಿಕ ವಾಶ್ರೂಮ್ ಹಾಕ್ಬೇಕು ಪೂರ ಬಂಗ ಹಾಕಿಂದು ನೀರು ಬರ್ತಜಿ. ನನ್ನ ಪರವಾಗಿಲ್ಲ ಯಾಕಂದ್ರೆ ನನ್ನ ಸ್ಟಾಪ್ ನಮ್ಮ ಜಪ್ಪುನ ಮಂಡ್ಯಗೆ ತಾಂಜ. ನೀರು ಬರೋಡು ಅಂದ ಬರ್ತಿಜಿ. ಯಾಂಚೂರು ಲಕ್ಕನು ಲೇಟ್ ಅಂಡಿಜಿನ ಮೈಸೂರು ಅರಮನೆದ ತೋಚ್ಪದು ಯಾಂಜೆ ತೋಲಿತ್ತೆ ನಾನು ಹಿಂಗೆ ಗೊತ್ತಾಯ್ತು. ಮೈಸೂರು ಅಲ್ಪ ಸ್ಟಾಪ್ ಕೊಡ್ತೀರಿ ಮಂಚೆ ಸೋಂದೂರು ಆಲ್ಮೋಸ್ಟ್ ಪೂರ ವ್ಯವಸ್ಥೆ ಕೊಡ್ತೀರಿ. ಬ್ಯಾಗ್ ಕ್ಯಾರಿ ಮಲ್ಪರೆ ಜಿಪ್ಪರೆ ಸ್ಕ್ರೀನ್ದ ವ್ಯವಸ್ಥೆ ಪೂರ ಕೊಡ್ತೀರಿ. ಆಲ್ಮೋಸ್ಟ್ ಮಸ್ತ್ ಜನ ಜತ್ತೇರು ಮೈಸೂರು ಪನ್ನಗ ಆಲ್ಮೋಸ್ಟ್ ಮಸ್ತ್ ಜನ ಜಪ್ಪೇರಾಗಲ್ಲ ಸ್ಟಾಪ್ ಮತ್ತು ಬರ್ಕೊಂಡಾತ ಅಂಚದು. ಸೊ ಬೊಕ್ಕ ಯಾನು ಲಾಗ್ ಅಲ್ಪ ಬೋದು ಕಂಟಿನ್ಯೂ ಮಲ್ಪು. ಸಕ್ಕರೆ ನಾಡು ಮಂಡ್ಯಕ್ಕೆ ರೀಚ್ ಆಯಿತು. ಚಳಿ ಬಣ್ಣ ಕಂಡ ಮತ್ತು ಚಳಿ. ಹಾಯ್ ಗಾಯ್ಸ್, ನಿಗ್ಲಿಗೆ ನೈಲ್ ಆಟದ ಬಗ್ಗೆ ಶೇರ್ ಮಲ್ಪಡು ಪನ್ನೊಂದಿತ್ತ ಅಂಚಾದ ನೈಲ್ ಆಟದ ಬಗ್ಗೆ ಒಂಜಿ ಹೆಂಗೆ ಕಾಯಿನ ಎಕ್ಸ್ಪೀರಿಯನ್ಸ್ದ ಬಗ್ಗೆ ನಿങ്ങളೊಟ್ಟಿಗೆ ಶೇರ್ ಮಲ್ಪೆ. ಆ್ಯಕ್ಚುಲಿ ಅದು ಒಂದು ವೈಷ್ಣವಿಕಾಗ ಮಲ್ಪಡು ಬಂದು ಪೋದಿತ್ತೀನಿ ಅಪಾಯಿಂಟ್ಮೆಂಟ್ಗೆ ತಂದು. ಬಟ್ ಅವ್ರಿಗೆ ಲಾಸ್ಟ್ ಟೈಮ್ ಮಾಡ್ಯಾರಿಗೆ ಇಂಟ್ರೆಸ್ಟ್ ಆಯ್ಜಿಗೆ ಪೋಡಿಗೆ ಅಂಡಿಗೆ ಅಂಚದು ಈ ಮಲ್ಪಲ್ಲ ನಿಕ್ಕೆಂತು ಮದ್ಮೆಗೆ ಪೋರುಂಡತ ಎಂತು ನಿನ್ನ ಮಲ್ಪು ನೆಂಚಂದು ತೂಪೆ ನೆಕ್ಸ್ಟ್ ಟೈಮ್ ಯಾನ್ ಮಲ್ತೊಮ್ಮೆ ಅಂತ ಪಂಡೇರ ಅಂಚದ ಅಪಾಯಿಂಟ್ಮೆಂಟ್ ಮಂತಿನ ವೇಸ್ಟ್ ಅವರ ಬಲ್ಲಿ ಬಂದು ಯಾನ್ ಮಲ್ತೊಂಡೆ. ಸೊ ಎಂಕಲ ಪೋಡಿಗೆ ಇತ್ತಂಡೆ ಈನ ಮಲ್ಪೆರೆ ಉಗುರುನು ಅಂಚೆ ಇಂಚ ಬಂದು ಫಸ್ಟ್ ಟೈಮ್ ಮಲ್ಪುನತ ಒಂದು ಪೂರ ಎಂಕ್ಲಿಗೆ ಎಕ್ಸ್ಪೀರಿಯನ್ಸ್ ಇಜ್ಜಿ ಆಂಡಲ ಒಂಜಿ ಲೈಫ್ಡ್ ಎಕ್ಸ್ಪೀರಿಯನ್ಸ್ ಆಂಡ ಎಡ್ಡೆ ಆತ ಒಂದು ಪೂರೈತಲ ಬಗ್ಗೆ ನಾಲೆಜ್ ಇಪ್ಪೋಡು ಅಂಚೆ ಅದು ಬೊಕ ಮಲ್ಪುನ ಅವಕಾಶ ತಿಕ್ಕಂಡ ಮಲ್ತು ಬಿಡೋಡು. ಸೊ ಫಸ್ಟಿಗೆ ಎಂಕುಲು ಒಂಜಿ ಓ ಉಗುರನ್ನು ಸೆಲೆಕ್ಟ್ ಮಲ್ಪ ಪಂಡ ಎಂಕ್ಲಿ ಕೈಕ್ ಹೂವು ಆಪುಂಡು ಅವೇನು ಪರ ತೂಪೇರು ತೂದು ಅಗಲೇ ಸೆಲೆಕ್ಟ್ ಮಲ್ಪೇರು ಐಟ್ ಬೊಕ ಶೇಪ್ಸ್ ಹೂ ಬೋಡು ಕಲರ್ ಹೂ ಬೋಡು ಅಂಚೆ ಡಿಸೈನ್ ಹೂ ಬೋಡು ಪರ ಎಂಕುಲು ಸೆಲೆಕ್ಟ್ ಮಲ್ಪರೆ. ಅಂಚೆ ಅದು ಜಾಸ್ತಿ ಅದು ಅಲ್ಪ ಡಾರ್ಕ್ ಕಲ್ಲರೇ ಇತ್ತಂಡ ಅಂಚದು ಇಂಕ ಡಾರ್ಕ್ ಕಲರ್ ಪಾಡ್ನ ಇಷ್ಟ ಆಯ್ಜಿ ಅಂಚದು ನಾರ್ಮಲ್ ಕಲರ್ ಇಪ್ಪಡು ಬಂದು ಯಾನು ಸೆಲೆಕ್ಟ್ ಮಲ್ದಿನಿ ನಾರ್ಮಲ್ ಬೆರಳದ ಕಲರೇ ಇಪ್ಪಡು ಬಂದು. ಬಟ್ ಅವು ಆ್ಯಕ್ಚುಲಿ ಲಾಸ್ಟ್ಗೆ ಏನು ಅಂಡ್ ಪಂಡ ಯಾನ್ ಸೆಲೆಕ್ಟ್ ಮಲ್ದಿನೋ ಅಂತೆ ರಾಂಗ್ ಅಂಡ್ ದಯಪಂಡ ಅವು ಒಂಥರ ತೋಜೊಂದಿತ್ತಂಡು ಐಕ ಆನಿ ಮಲ್ಪದು ಬತ್ತ ಬಟ್ ಇಲ್ಲದಾಗ್ಲಿಗೆ ಬರೋ ಇಷ್ಟ ಆಯ್ಜಿ ಬೊಕ್ಕ ವೈಷ್ಣವಿಕಾಗ್ಲು ಅಂತೆ ಸ್ಯಾಟಿಸ್ಫ್ಯಾಕ್ಷನ್ ಇತ್ತಿಜಿ ಆ ಮಲ್ದಿನ ಇಟ್ಟು ಅಂಚದು ನೆಕ್ಸ್ಟ್ ದಿನ ಕೂಡ ನಮ್ಮ ಪೋದು ಐಟೆ ಬೇತೆ ಕಲರ್ ಮಲ್ಪೋಡು ಬಂದು ಕೊಡೋರ ಮಲ್ಪದಿನಿ. ನೆಕ್ಸ್ಟ್ ನೆತ್ತ ಪ್ರೈಸ್ ಏದಂದು ಕೇಂದ್ರ 3000 ಆತನು ನೈಲ್ಸ್ ಕುಲ್ಲದಿನ ಇಕ್ಕ ರಡ್ಡು ಕೈಕಲ ಎಂಕೊಂಜಿ ಅನಿಸಿಕೆದ ಆದಾಯನಿ ಪಂಡ ಬಲ ಸೈಡ್ ಮಲ್ಪುನಾಗ ಅವಂತೆ ನಲ್ಲ ಎಂಕ್ ನೈಲ್ ಕಟ್ ಮಲ್ಪೊಡೊಂದ ಎಂಕ್ ಅನ್ಸಂಡು ದಯಪಂಡ ಎಂಕುಲು ಬೇಲೆ ಮತ ಮಲ್ಪುವ ಐಡ್ ಬೊಕ್ಕ ನಮ್ಮ ಫುಡ್ ಮತ ತಿನ್ಪಾತ ಅಂಚದು ಬಲ ಸೈಡ್ ಮಲ್ಪುನಾಗ ಐನಾತ ನಮ್ಮ ಕಟ್ ಮಲ್ತು ನೋಡು ಜಾಸ್ತಿ ಅದು ಉದ್ದ ಬುಡ್ರ ಬಲ್ಲಿ
ಮಲ್ಪೊಲಿ ಬಟ್ ಎಂಕ್ ಅವು ಮಾತ ಗೊತ್ತಿತ್ತಿಜಂಡು ಫಸ್ಟ್ ಟೈಮ್ ಆತ ಪೂರ ಮಲ್ತಿ ಬೊಕ್ಕ ಅನ್ಸುಂಡು ಕಟ್ ಮಲ್ಪೊಡಿತ್ತಂಡು ಪಂದ್ ನೆಕ್ಸ್ಟ್ ದಿನ ಅಂಡಲ ಪೋನಾಗ ಸರಿ ಮಲ್ಪುನ ಕಟ್ ಮಲ್ಪೊಡೊಂದು ಇನ್ನ್ಯ ಬಟ್ ಆಲ್ರೆಡಿ ಅಗುಲು ಮಲ್ತಂಡು ಎಂಕ್ ದಾಲ ಮಲ್ಪರ ಆತಿಜಿ ಫಸ್ಟ್ ಫೈನಲ್ ಲುಕ್ಕು ಬತ್ತದು ಓ ಮಲ್ದಿನ ಪಂಡ ಈ ಫೈನಲ್ ಲುಕ್ ಮಲ್ದಿನಿ ಇಂಚೆ ಇತ್ತಂಡು ನಾರ್ಮಲ್ ಬೆರೆಳ್ದನೆ ಕಲ್ಲರ್ ಅಂಡ್ ದಾಲ ಫಾಲ್ಟ್ ಇತ್ತಿಜಿ ದಾಯಪಂಡ ಎಂಕ್ಲೆ ನಾರ್ಮಲ್ ಬೆರೆಳ್ದ ಕಲ್ಲರ್ ಲೆಕ್ಕನೆ ತೋಜುಂಡು ಎಂಕ್ ಇಷ್ಟ ಇತ್ತಂಡು ಬಟ್ ಇಲ್ಲದಾಗ್ಲಿಗೆ ಇಷ್ಟ ಆಯ್ಜಿ ಬೊಕ್ಕ ವೈಷ್ಣವಿಗೆ ಆತ ಸ್ಯಾಟಿಸ್ಫ್ಯಾಕ್ಷನ್ ಇಚ್ಚಿ ಪನ್ನಿಕ್ ಆನಿ ಮಲ್ತದು ಪೋಯ ಬಟ್ ಇಷ್ಟ ಆಯ್ಜಿ ಪಂದ ನೆಕ್ಸ್ಟ್ ದಿನ ಕುರೋರ ರಿಕ್ವೆಸ್ಟ್ ಮಲ್ತದು ಬತ್ತದು ಕಲ್ಲರ್ ಬೇತೆ ಮಲ್ಪನೈಕ್ ಫೈನಲ್ ಕಲ್ಲರ್ ಕೂಡ ಬತ್ತದ ನಮ್ಮ ಮಲ್ದಿನಿ ಈ ಕಲ್ಲರ್ ಸೊ ಒಂದು ಫೈನಲ್ ಅದು ಮಲ್ತೀನಿ ಒಂದು ಶೋಕ್ ಆತನೆ ಆ್ಯಕ್ಚುಲಿ ನೋಡೋದು ನಂಡ ಎನ್ನ ಸ್ಯಾರಿದ ಕಲರ್ಗೆ ಮ್ಯಾಚ್ ಆಪುಂಡು ಪಂದು ಒಂದೇನು ಮಲ್ದಿನಿ ಎಂಚೈತನ್ ಬಂದು ಕಮೆಂಟ್ ಮಲ್ಪಲೆ ನೆಕ್ಸ್ಟ್ ಲಾಗರ್ ಸಿಕ್ಕುವ ಅಂಟಿಲ್ ದೆನ್ ಟೇಕ್ ಕೇರ್ ಬಾಯ್ ಬಾಯ್ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.